ಗುರ್ತಲಿಪ್ಪು. ಅದೇ ಪನ್ ಅಂದೆ ಒಂದು ಕಂಡನೆ ಮಾಮಿನ ಮಗಲು ಎನ್ನ ಗುರ್ತ ಮಾತಿರಲು ಉಂಡು. ಟೀಚರ್. ಟೀಚರ್ ಯಾರು ಬಂದು ಅಲೆ ಅಕ್ಕ ಕೇನು 500 ರೂಪಾಯಿ, 500 ರೂಪಾಯಿದ ನಾಯಿ ಇದು. ನಿಮ್ಮ ಹಲ್ಲಲ್ಲಿ. ಅವು ಲಾಯ್ಕ್ ಹಾಪುಂಡು ಪೋಲೆ. ಗಾಯ್ಸ್, ಬರೋದಿಲ್ಲೇರು. ಹಾಯ್ ಗಾಯ್ಸ್, ಯಾನ್ ಈ ಪೂರ ಪಿದರ್ದ ಒಡೆ ಪೋಪುಂಡು ಪಂಡ ಇಲ್ಲದ ಅಲ್ಪ ಒಂಜಿ ಒಂಜಿ ಪೂಜೆ ಉಂಡು. ಅಂಚೆನ ಪಿದರ್ದ್ ಬೈದೆ. ಪಿದರ್ದ್ ಬನ್ನ ವೀಡಿಯೋ ದೀಚಿ, ಬಟ್ ಮೂಲು ವೀಡಿಯೋ ಗೆತ್ತೊಂದುಲ್ಲೆ. ಮತ್ತು ಎಂಚ ಉಲ್ಲರ್? ನಮ್ಮ ಸೀದ ಪೂಜೆದಡೆ ಪೋದು ಒಂಜಿ ವೀಡಿಯೋ ದೆಪ್ಪುಗ. ಅಂದಾರ್ನ ಗುರ್ತಲಿಪ್ಪು. ಅದೇ ಪನ್ ಅಂದೆ ಒಂದು ಕಂಡನೆ ಮಾಮಿನ ಮಗಲು ಎನ್ನ ಗುರ್ತ ಮಾತಿರಲು ಉಂಡು. ಟೀಚರ್. ಟೀಚರ್ ಯಾರು ಬಂಟೋದ ಟೀಚರ್ ಸಿದ್ಧ ಕಟ್ಟಿಡು ಬೊಕ್ಕ ಆರು ಏರ್ನಲ ಬಸ್ ನೈಟ್ ಪೂರ ಇತ್ತು ಮಂಡ. ಶ್ರೀನಿವಾಸ ಫುಲ್ಲರ್ ಜನ ಹೊಡಿತು. ಈ ಜನ. ಅಲೆ ಅಕ್ಕ ಕೇನು 500 ರೂಪಾಯಿ, 500 ರೂಪಾಯಿದ ನಾಯಿ ಇದು. ನೋಡುವಾಗ ಚಂದ ಚಂದ ಇತ್ತು, ಈಗ ನೋಡುವಾಗ ಮುಖ ಮುಖ ಗುಂಚಿ ಆಗಿದೆ. ಫಸ್ಟಿಗೆ ಹಗ್ಗ ಟೈಟ್ ಆಗಿತ್ತು. ಇಲ್ಲಿ ನೋಡಿ, ಫಸ್ಟಿಗೆ ಇದು ಹಗ್ಗ ಟೈಟ್ ಆಗಿತ್ತು, ಈಗ ಎಲ್ಲ ಲೂಸ್ ಆಗಿದೆ. ಇದಕ್ಕೆ ಸಂಕಲ ತರುವ ನನ್ನ ನಾವು ಯೋಚನೆ ಮಾಡಿದ್ದೇವೆ. ಎಲ್ಲರೂ ಯಾರಾದ್ರೂ ಸ್ಪಾನ್ಸರ್ ಮಾಡಿದ್ರೆ ಒಳ್ಳೇದಾಗಿತ್ತು. ಅಲ್ಲಿ ಬ್ಯುಸಿಯಾಗಿದ್ದಾರೆ, ಮಾತಾಡೋ ಭಟ್ರು ಹೋದ್ರು. ಯಾರು ಭಟ್ರು? ಭಟ್ರೇ, ಭಟ್ರು ಪೂಜೆ ಹೌದು ಮನಿತಿದ್ದಿ. ಗಂಡ ಯಾರು ನೋಡಿ, ಇವರು ನನ್ನ ಮಾವನ ಮಗ. ಅವರು ಮತ್ತೆ ಬಂದದ್ದು, ಅವರು ಮತ್ತೆ ನಾನು ಮೊದಲಿದ್ದೆ. ಇವರನ್ನು ನಾನು ಅಂಗನವಾಡಿಗೆ ಕರ್ಕೊಂಡು ಹೋಗುವಾಗ ಭಾರಿ ಕಷ್ಟ ಆಗ್ತಿತ್ತು. ಮಂಗಲ ಇತ್ತಲ್ಲ ಅವರು ಕೈತಲ್ಲ ಸೀರೆಗೆ. ಮತ್ತೆ ನಾನು ಟೆಂತಿನವರೆಗೆ ಇವರನ್ನು ಕರ್ಕೊಂಡು ಬೊಕ್ಕ ಈರು ಬತ್ತಿನ ಸೈನ್ ಪಾಠ ಈರೆ ಬರಡು ಬೊಗ್ಗೆ ಕರ್ಕೊಂಡು ಅಂತಾರೆ ಅಂತ ಫೋನ್ ಇತ್ತು. ಉಂಡ ಮರ್ಯಾದೆ ಉಂಟು. ಬುತ್ತಿ ಬುತ್ತಿ ಮಗರ್ಪದ, ಬುತ್ತಿ ಮಗರ್ಪದ ಬೊಕ್ಕ ಪಾಯಸ ಪೆಡ್ತಿನ ಉಂಡು. ಹಾಸ್ಟೆಲ್ ಹಾಸ್ಟೆಲ್ ಮೇರೆ ಹೊರ ಉಂಡು. ಜೋರ್ ಮಾತಿರ್ಲಿ. ಕುಸಾಲು ಬನ್ನಿ ಅವೇ ಒಂದು ಕುಸಾಲು ಎಡ್ಡೆ ಪೊಣ್ಣು ಅಂತ. ಆರು ಡಬಲ್ ಗ್ರಾಜುಯೇಟ್ ಐತಿಂದು ಗ್ರಾಜುಯೇಟ್ ಪೊಣ್ಣ, ಗ್ರಾಜುಯೇಟ್ ಪೊಣ್ಣ ಬೊಚ್ಚ ಯಾವತ್ತ ಬೊಕ್ಕ ಮೇ ಫಸ್ಟ್ ಬೊಲ್ದಿತ್ತೆ ರಿತ್ತೆ ಕಪ್ಪ. ಬೊಕ್ಕ ಮೇರೆ ಕಾಸು ಹಾಪುನ ಲಕ್ಷಣ ಉಂಡು. ಪೂಜಾರ್ ಪೂರ ದಾಲೊಂಬೆ ಇದೀನಿ. ಮಸ್ತ್ ಇತ್ತು. ಆ ಸೋನಿ ನಿಜ ಬನ್ನುಡ. ಈ ಒಂಜಿ ಬೊಲ್ದು ಬನ್ನಗ ನಾನು ತೂಯಿನಕ್ಲು ಅವೇ ಪುನ್ನ ಅವು. ಅಂಚವ್ರು ಬರೆಯುದ ಪರಲ್ಲಿ. ಅವೇ ಪೊಣ್ಣು ಬೋಡು ಇಂಕ ಸಿಡನಕ್ಲನೇ ಪೊಣ್ಣು ಬೋಡು. ಅಮ್ಮ ಸೋಕು ಬರೋದಿಲ್ಲ. ಕಮೆಂಟ್, ಸಬ್ಸ್ಕ್ರೈಬ್, ಲೈಕ್ ಪೂರ ಮನ್ಪ್ಲೆ. ಅಲೆ ನಾಯಿಲ ಬೈದನ್ ಗಾಯ್ಸ್, ನಾಯಿ ಅಲೆ ಬಲ್ತನ್ ನಾಯಿ. ನಾಯಿ ಒಂಜಿ ಕತೆ. ಅಲ್ಲೇ ಬನಂದ ಬೈದನ್ ಗಾಯ್ಸ್. ತುಂಬ ಗಂಡ್ಗಾಯದ ಮರಕ್ ನೇತೊಂದು ಜನ ಬೂರ್ದಿತ್ತು. ನಾನಲ್ಲ ಗಂಡ್ಗಾಯಿ ಮಲ್ಲ ಅದು ಗಂಡ್ಗಾಯ ಅಲೆ ಬೂರ್ದಿನ. ಅಲೆ ಆರ್ ಆರ್ ಪೋಯೆರ್. ಪೋಯರಂಚಿ. ನಂದಿನಿ, ನಂದಿನಿ ಏರು, ನಂದಿನಿ. ನಂದಿನಿಯರು, ನಂದಿನಿ ಬೋಯಲ ಕೇಂಡರ ತೇರೋ ಓಂಡು. ನಂದಿನಿ ಪೋಯಲ ಒಂದು ಕೇಂಡರ ತೇರೋ. ನಂದಿನಿ ತೆರುವನ್ನಿ. ನಂದಿನಿ ಏರಿ. ನಂದಿನ ಓಂಡು. ಏರ ಏರ. ಏರ ಹೆಂಗ್ ಗೊತ್ತು? ನಿಕುಲ್ ಪಂಡ ಗೊತ್ತಾ? ನಿಕುಲ್ ಪಂಡ. ಎಕಡ್ದಕ್ಕ ಪೋಯಲ್ಲ ಪೋಯಲ್ಲ ಕೇಂಡರೆ ಬಿಗ್ ಬಾಸ್, ಬಿಗ್ ಬಾಸ್ the Nandini. ಅವೇ. ಇರೆಗ್ ಬಿಗ್ ಬಾಸ್ ನಂದಿನಿ ಇಷ್ಟನಾ? ಬಿಗ್ ಬಾಸ್ ಪೋಪರಕ್ಕೆ ನಂಬಡ್. ಈರ್ ಪೋಪರೆ ಬಿಗ್ ಬಾಸ್ ಗೆ? ಈದಾರ ಕಾಕಾಚ್. ಕುಡರ ಕುಡರ, ಮೈಕ್ ಪತ್ಲೆ ಮಮ್ಮಿ. ಮೈಕ್ ಗಂಡ ಕೈದೊಂದು ಕೊರ್ಪೆ. ಅರ್ಲೆ ಪ್ಲೇ ಓಯ್. ಆ ಮಾತಾರೆ. ಬಿಗ್ ಬಾಸ್ ಪೋಪರ ಮಾಮಿಚು ಕೈತಲ್ ಕುಲ್ಲೆ. ಈರ್ ಬಿಗ್ ಬಾಸ್ ಗೆ ಪೋಪರೆ? ಯಾ ಪೋಪು ಜಾಗ. ಪೋದೆ. ನಿಮ್ಮ ಹಲ್ಲಲ್ಲಿ. ಅವು ಲಾಯ್ಕ್ ಹಾಪುಂಡು ಪೋಲೆ. ಬೊಚ್ಚಿ ಲಾಯ್ಕ ಆಪುಂಡು ಬೊಚ್ಚಿ. ಟಿವಿ ಬರ್ಪರೆ ಎಂಕುಲು ಟಿವಿ. ಆತ ನಿಕಲ್ ಒಟ್ಟಿಗೆ ಕುಲ್ವೆ. ಎಂಕುಲು ಟಿವಿ ತೂಪೈರೆ. ಆತ ನಿಕುಲ್ ತೂವ ಟಿವಿ. ಓಟು ಬಾಡು ಓಟು. ಯಾನು. ಈರು ಟಿವಿ ಎಂಕ್ಲು. ಅವು ಲೆಪ್ಪರು ಜನ. ನಾವು ಹೊಸ ಹೊಸ ಜನ ಇಪ್ಪೆರ್. ಮೊಬೈಲ್ ಕಡಪುಣ್ಣೆ ಎದ್ದಲ್ಲ ಮಗ. ಗಂಟೆ ಹೆಚ್ಚು. ಸಮಯ ಪೋರ್ಚಿ ಮಾಡಿ. 12:32. ಯಾನಿರೇನು ಸೂಕ್ತ ಪೋರ್ಚಿ ಪುಡಿ. Hello, mic test, mic test. ಒಂಚೂರು ಇಂಚು ಬಲ್ಲಿ ಇರೆಗ್ ದೊಂಬ ಹಾಕೊಂದುಂಡು. ಕುಲ್ಲೆ ಕುಲ್ಲೆ ಚಾರಡು ಕುಲ್ಲೆ. ಪಪ್ಪ ಇಡು 3 ದಿನ ಜನ ಉಂದ್ರೆ ಇಂದಿನ ತೋಜಲ್ಲ ಎಂಚ ಜೂ ಆತಂದು ಲವ್. ಊರ್ನೇಟ ಪಪ್ಪಾಯ ಜೋ. ಆರು ಬೂರ್ನ ಒಲ್ಲೆರಾರು ನೆಟ್ ಪಪ್ಪಾಯ ಆತನು ಈ ಸ್ಕೂಲ್ ಜಪ್ಪ. ರೈಟ್, ಒಂದು ಕೈಲಿ. ಸಂಡೆ. ಸಂಡೇ ಸ್ಕೂಲ್ ಇದ್ದಾಗೆ. ಇಂಚ ಮತ್ಪೊಡ್ದೆ. ಇದೆ ಸೆಲ್ಫಿ చెప్తున్నా. ಸೆಲ್ಫಿ ಇಂದ ಸೆಲ್ಫಿ. Video video. ಏರ್ನ ಬಚ್ಚಿ ತೊಟ್ಟೆ ಅಮ್ಮ ಈರ್ನ ಸಿರಿ ಏರು. ಸಿರಿಯದು ನಂದಿನಿ ನಂದಿನಿ. ನಾನು ನಂದಿನಿ ಬೆಂಗಳೂರಿಗೆ ಬಂದೀನಿ ಅವು ಅದು ಪೊಡೆ. ಈರ ನಂದಿನಿ ಏರು. ಮತ್ತೆ ಕೈತಲ್ ಬತ್ತ. ಅಮ್ಮ ಈರ ನಂದಿನಿ. ಐಟ್ ತಿರ್ಗದ. ಯಾರು ನಿನ್ನ ನಂದಿನಿ? ಮೀತೊಂಜಿ ರಾಶಿ ಹಾಪು ನೀರು. ನಂದಿನಿ ಬನ್ನಗ. ಒಂದು ಪರಬು ಬೆದಾಡಿತ್ತುಂಡೆ ಎಂಕ್ಲ ಅಲ್ತಿರ್ತದೆ ಪತಂದ್ ಬೈದಿಂದ ಏನು ಇತ್ತನಲ್ಲ ಇಕ್ಲೆತ್ತೆ ಎಲ್ಲ ಸಂಬಂಧಿಕರ ಇತ್ತನಂಡ ಈ ಪರಬು ನಂಜಿ ಪತಂದ್. ಸಹಕಾರ ಸಹಕರಿಸಬೇಕು. ಇಕ್ಲೆನ್ ಬೋಂಡೆ ಎಂಗ್ಲ ಮುಡ ಬಿದ್ರಿ ಮುಟ್ಟ ಈ ಪರಬು ನಂಗ್ಲ ಕಂತ ತಿಂಗ್ಳ ಎತ್ತವ ಬೊಕ ಇರು ಇಲ್ಲು ಅಲ್ಲ ಪರಬು. ದಿನ ಅಮ್ಮ. ಎನ್ನಮ್ಮೆರ್ ಇರೇದೋಡು. ಅವು ಬೊಕ್ಕ ದಿನ ಪನ್ಪೆ. ಎಂಚಿನ ಹನುಮಾನ್ ಅಲ್ಪೇರು ಜನಕುಲು ಪಲ್ಲೆ ಎನ್ನಮ್ಮೆರ್ ಇರೇದೋಡು ಪಲ್ಲೆ ಬೊಕ ಆತಿರ್ಲೆ. ಬಾಬು ಸೆಟ್ನ ಬಗ್ಗೆ ಒಂಚೂರು ಇರ ಪಂಡ. ಜೋಕ್ಲೆತ್ತು. ಅವು ಬೊಕ್ಕಕ್ಕೆ ಪನ್ಪೆ. ಜೋಕ್ಲೆ ತೆಂಗಾದಿತ್ತಾರೆ ಇರು. ಬೊಕ್ಕ ಅಲ ಇತ್ತೆ ಬೈದ್ಯನಿ. ಒಟ್ಟಿಗೆ ಅದು ಜೋಕ್ಲಿ. ಅಲ್ಲ ಅವಳು ಕೇನ. ಒಟ್ಟು ಜೋಕ್ಲೆತ್ತು ಇರ್ ಬಿಗ್ ಬಾಸ್ ತೂಪಾರೆ, ಬಿಗ್ ಬಾಸ್ ತೂಪಾರೆ ಇರು. ಬಲ್ಲೆ ಬಲ್ಲೆ ಮಮ್ಮಿ, ಪ್ರೈಸ್ ಸಿಕ್ಕುಂಟು. ಬಿಗ್ ಬಾಸ್ ತೂಪಾರೆ. ಪೂಜೆ ಆ್ಯಂಡ್ ಪೂಜೆ ಅದು ಪೂಜೆ ಅದು ಪ್ರಸಾದ ಕಾತೊಂದಿಲ್ಲ. ಪ್ರಸಾದ ಬಂಡ ಸಪತ್ತಾಗ ಹೊಸ ತಿಂದು ಎರಡು ಎರಡು ಬಣ. ಮಸ್ತ್. ಓಲ್ ನಾಯಿ ರೋಡ್ ಸೈಡ್ ನಾಯಿ ಪೂರ ಇತ್ತಿನ ಕಾಂಟ್ಯಾಕ್ಟ್ ಮಲ್ತನ. ಮೇರೇನ್ ಆ ನಂಬರ್ ಡಿಸ್ಕ್ರಿಪ್ಷನ್ ಕೊರ್ಪ. ఆయన ಕೊರೊತ್ತುನಿ. ಪೆತ್ತದ ಪೆಕ್ಕದ. ಪೆತ್ತ ನಾಯಿ ಕೋರಿ. ಪನ್ನೆ ಸುರಕ್ಲೆ. ಒಂಚೂರು ಚೂರು ತಿಲ್ಲ ಆತ. ಕೊರ್ಲೆ ತಿನ್ಕೊಳ್ ಕೊರ್ಲೆ. ಅಯ್ಯೋ. ಪಾಯಸ ತಿನ್ನೋಡು ದುಂಬು ಪುರ್ಸೊತ್ತಿತ್ತು ಜರಿಗೆ ಅಂಚ ಕೊರ್ರೆ ದುಂಬು ದಾಕದ ಬಲ್ತೊಂತೀರು. ಮನಸ್ಸು ರೆಡಿ ಅವನುಂಡು ಮುಕ್ಕಲೆ ಉಪ್ಪಡು. ಒಂದೊಂದು ಗುಜ್ಜು. ಕಡ್ಲೆ ಎಲ್ಲ ಗುಜ್ಜೆ ಕಡ್ಲೆ ಮನೇಲಿ ಇತ್ತು. ಗುಜ್ಜೆ ಗುಜ್ಜೆ ಜಿ ಗುಜ್ಜೆ ಜಿ ಗುಜ್ಜೆ ಗುಜ್ಜೆ. ಕರ್ಮ ಮನಸ್ಸುಗು ಪಾಯಸದಾರ the famous ಬೊಗ್ಯಕ್ಕ. ಒಣಸಾದ ಪಿದಾಡ್ನಿ ನಾ ಇಲ್ಲಾಡೆ ಪೋಪುನು. ಬಚ್ಚು ಇನಿ ಒಂಚೂರು ಒಂಚೂರು ಗಮ್ಮತ್ ಆಡ್ ಒಂಚ ಮಾತೆಲ್ಲ ಒಟ್ಟಿಗೆ ಸೇರಿನಾಗ ಭಾರಿ ಖುಷಿ. ಬೊಕ್ಕ ಒಂದು ಮಾಮನ ಪಂಡ ಹಸ್ಬೆಂಡ್ನ ಪಪ್ಪನ ಅಣ್ಣನ ಇಲ್ಲದ ಕಂಡ ಒಂದು ಎಂಕ್ಲ ನಮ್ಮನೆ ಇಲ್ಲು ತಿರ್ತದ ಇಲ್ಲ. ಸೊ ಇಂಚ ಪೋದು ಉಲಾಯಿ ಪೋನಾಗ ಉಲಾಯಿ ಪೋದು ಅವಳು ಇಲ್ಲ ಅವ ಇಲ್ಲ ಒಂಜಿ ವರ್ಷ ಆಂಡ್. ಸೊ ಅಂಚ ಪೂಜೆ ಇತ್ತಂಡು ಅಂಚ ಮಾತ ಒಟ್ಟಿಗೆ ಅದು ಭಾರಿ ಗಮ್ಮತ್ತು. ಮಾತ ಇನಿ ಪೋಪೆರು ಎಲ್ಲ ಮಂಡಾತಿ ಎಲ್ಲ ಬೊಕ ಬೇಲೆ ಉಂಡು ಅವು ಒಂದು ನಾನೊಂಜಿ ಗ್ಯಾಂಗ್ ಉಂಡು ಅವನ ನೆಕ್ಸ್ಟ್ ಒಟ್ಟುಗಾನಾಗ ತುಕ ಬೇಗಡೆ ಒಟ್ಟುಗಾಪ ಅಂತೂ ಇಂತೂ ಇಲ್ಲಾಡೆ ಬತ್ತ. ಒಂಜಿ ಪೊಸತ್ತು ಮುಜ್ಜಿ ಮೆಂಬರ್ಸ್ ಇಂಟ್ರೊಡ್ಯೂಸ್ ಮನ್ಪೆ. ಹೊಸ ಮೆಂಬರ್ಸ್ ಇದೇ ಬಿಟ್ಟು ಪೂಜಾನ ಇದೇ ಬರ್ರೇಜ್ ಕಿಚ್ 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 ಉಟಿ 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 ಅವಳು ತೊಚ್ಚುವೇರು ಒಳ್ಳೆ. ಹಾಯ್ ಮನ್ಪ್ಲೆ. ಈ ಮೂಜಿ ನಾಯಿದ ಕಿನ್ನಿಲು ಬತ್ತೀನಿ ಬತ್ತೀನಿ ರಡ್ಡ್ ಪುಚ್ಚೆದ ಕಿನ್ನಿಲು ರಡ್ಡ್ ಮಲ್ಲ ನಾಯಿಲು ಪೂರ ಎಸ್ಕೇಪ್ ಆತ. It is either. Hi, Balli. TV ಒಂದು ಒಂಜಿ ಬಿಟ್ಟೆ ಮುಳ್ಳುಲಾಲು ನಾನು ಫ್ಲಿಪ್ಕಾರ್ಟ್ ಮೈಕ್ ಆರ್ಡರ್ ಮಂತಿತ್ತೆ, ಬಟ್ ನಾನು ಯೂಸ್ ಮಂತಿಜಿ ಓರಲ ಪಂಡ ವಾಯ್ಸ್ ಗೇಮ್ಸ್ ಜೊತೆ. ಸೊ ಅಂಚ ಆರ್ಡರ್ ಮಂತ ಹೊರ ಯೂಸ್ ಮಲ್ಪ ಎಂಚ ಕೇಂಡು ತುಕ್ಕ. ಯಾನ್ ಫ್ಲಿಪ್ಕಾರ್ಟ್ ಇರ್ದು ಒಂಚಿ ಮೊಬೈಲ್ಗೆ ಬ್ಯಾಕ್ ಕವರ್ಲ ಬೊಕ್ಕ ಮೈಕ್ಲ ಆರ್ಡರ್ ಮಂತಿತ್ತೆ. ಸೊ ಕವರ್ ತುಲ ಎಂಚ ಉಂಡು ವಿವೋ 29E cover. ಇಂಚಿನ ಮೈಕ್ ಆರ್ಡರ್ ಮಂದ ನಾನು ಸೈಟ್ ಟ್ರೈ ಮಂತಿತ್ತವರ ಬಟ್ ಇಂಚ ಎನ್ನ ಕಂಡನಿ ಬತ್ತೇರು. ಯೂಸ್ ಟ್ರೈ ಮಂತೋದಲ್ಲೇ ಒಂದು ನಿಮಿಷ. ಹಾಯ್. ದೂರ ಓದಿತ್ತಾರೆ ಇರು. ಯಾನ್ ಪೂಜೆ. ಒಲ್ತ ಪೂಜೆ ಬೊಕ ಇತ್ತೆ ಏನ ತೂವೊಂದುಲ್ಲಾರು ಮೊಬೈಲ್? ಕಮಲ. ಒಲ್ತ? ಕುಡ್ಲ. ಬೊಕ್ಕೊಂಚ ನಟ್ಟು ಒಂಚಿ ಟ್ರೈ ಮನ್ಪುಗ. ಮೈಕ್ ಬೋಡಾಯಿನ ಟೈಮ್ ಯೂಸ್ ಮಂದಿದ, ಬಟ್ ತಕಲ್ ಕೂಡ ಪರ್ಪೆರಿಗಿದಿಲ್ಲ ಸ್ವಲ್ಪ. ನೆಕ್ಸ್ಟ್ ಪಾತೆಕ. ಗಾಯ್ಸ್, ಬರೋದಿಲ್ಲೇರು. ಗಾಯ್ಸ್, ತುಲೆ ಅಜ್ಜಿನ್ ಪರಬುನ್ ಬೆನ್ಪವನ್ ತುಲೆ ಅಲ್ಲಿ ತುಲೆ. ಒಂದು ಹೊಲ್ತರ್ ಬರ್ತನ ನಮ್ಮ. ಇಂದೆ ಪರಬುನ್ ಪುರಂದೆ ತುಲೆ, ತುಂಬಾ ಲಗಡೆ ತುಲೆ ಪಾಪ. ಅಲ್ತರ್ದ ಅಡೆ ಮುಟ್ಟ ತುಂಬ ಒಂದು ಬರ್ತೋಲು. ಇತ್ತೆ ಪೋಸ್ ಕೊರೊಂದು ಬರ್ಪುನು. ಪೋಸ್ಟ್ ಕೊರೊಂದು ಬರ್ಪುನು ವಿಡಿಯೋಗು. ನಾಲ್ಕು ಗಂಟೆ ನಾಗ ಕಣ್ಣು ತೋಜಿದೆ. ಇವ್ರ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ. ನನ್ನ ಎಕ್ಸ್ಪೀರಿಯನ್ಸ್ ಉಂಟ್ಲೆ, ಕ್ಯಾಮರಾ ಚೂರು ಆಫ್. ಪಿದಾಡ್ನ್ಯಾ? ಆ ಉಂದಿ ತೊಗರಿ ಬೇಳೆ.